ವೇದಿಕೆಡುಪ್ಪುನ ಮಾತಾ ಮಹನೀಯರಿಗ್ಲ ನಮ್ಮ ತುಳು ಬಾಂಧವರಿಗ್ಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲು ಮುಲ್ಪ ಕುಲ್ದಿನ ಕುಲು ಮಲ್ದಿನ ಸಾಧನೆ ಎದ್ದು ಎನ್ನ ಎಲ್ಲ ಸಾಧನೆ ಆಂಡಲ ಅಕ್ಲೆನೊಟ್ಟಿಗೆ ಸ್ಟೇಜ್ನ ಶೇರ್ ಮಲ್ಪುನಂಚಿನ ಒಂಜಿ ಅವಕಾಶ ಇಂಕ ತಿಕ್ಕದುಂಡು ಐಕ್ ನಮ್ಮ ಗಣೇಶ್ ನಾಯಕರಿಗೆ ಯಾನು ಸೊಲ್ಮೇಲಿನ ಅರ್ಪಿಸವೆ ತುಳು ಪರ್ಬ ಪನ್ನಿಪಟ್ಟಿಗೆ ನಮ್ಗೆ ಮಾತೆರೆಗ್ಲ ಎನ್ನು ನೆಂಚಿನೆ ವಣಸ್ ಐಟ್ಲ ಆಟಿದ ವಣಸ್ ಪಂಡ ಅವು ನಿಜವಾಗ್ಲ ವಿಶೇಷ ಸುಮಾರು ಜನಕ್ಕೆ ತೊಜಂಕ್ ಒಂದು ಪುರ ಪಂಡ ದಾದಂದೆ ಗೊತ್ತುಪ್ಪುಜಿ ಎನ್ನ ಮಮ್ಮಿ ಉಪ್ಪುನಾಗ ಮಲ್ತು ಕೊಡ್ತೀನಿ ಅವು ಪುರ ಟೇಸ್ಟ್ ಇತ್ತು ಆ್ಯಕ್ಚುಲಿ ಇನ್ನು ಶೂಟಿಂಗ್ ಇತ್ತು ಶೂಟಿಂಗ್ ಮುಗಿತೊಂಬತ್ತೆ ಅವು ಪುರ ಹಿಂಗೆ ಮಿಸ್ ಆಂಡು ಐತ ಒಟ್ಟಿಗೆ ಸುಗಮ ಸಂಗೀತ ಇತ್ತು ಕೊರಗಜ ಯಕ್ಷಗಾನ ಪ್ರಸಂಗ ಕೊರಗಜನ ಬಗ್ಗೆ ಕಾಣಿಕದ ಬಗ್ಗೆ ನಮ್ಮ ಮಾತೆಲ್ಲಕ್ಕಿಂದ ಅಂಡ ನಿಜ ಪನೋಡ್ ಪಂಡ ಐತ ಬೇಸ ಐತ ಹಿಸ್ಟ್ರಿ ಹೆಂಗೆ ಗೊತ್ತಿಜಾಂಡಿದ ಮುಟ್ಟ ಇನಿ ಅವನು ತೆರೆಯೋನ ಅಂಚಿನೊಂದು ಅವಕಾಶ ಎಲ್ಲ ಹೆಂಗೆ ತಿಕ್ಕೊಂಡು ಭಾರಿ ಖುಷಿ ಅಂಡ್ ನಮ್ಮ ಗಣೇಶ್ ನಾಯಕರನ್ನು ಯಾನು ಎಲ್ಲಿ ಒಪ್ಪು ನಡೆದಿಂಚಿ ತೂವೊಂದಿಲ್ಲ ರಜ್ಜಲ್ಲ ಅಕುಲ್ ಕಪ್ಪಲ್ ಭಾರಿ ಬಂಗಡ ಮಿತ್ತು ಬೈದಿನಕುಲು ಆಂಡಲ ಇನಿಕ್ಲ ಈ ವೇದಿಕೆ ಈ ಜನ ಮಹನೀಯರು ಉಪ್ಪುನಕುಲು ಏತು ಸಿಂಪಲ್ ಆರ್ಲ ಆತೆ ಸಿಂಪಲ್ ಮಸ್ತ್ ಡೌನ್ ಟು ಅರ್ತ್ ಮನುಷ್ಯ ಆ್ಯಂಡ್ ತುಂಬ ಭಾರಿ ಖುಷಿ ಅಪ್ಪುಂಡು ಈತ್ ಮಲ್ಲ ಮಟ್ಟಗೆ ದಿನ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ನಮ್ಮ ಪೂರ ರೆಸಿಪೀಸಿನ ಕೊನೋದು ಅಲ್ಪ ಮಲ್ಪುನ ಒಂಜಿ ಎಲ್ಲೆ ಮಟ್ಟದ ಸಾಧನೆ ಇತ್ತು ನಲ್ಲ ಮಸ್ತ್ ಸಾಧನೆಗಳನ್ನ ಮಲ್ಪುನಂಚಿನ ಅವಕಾಶ ಲಾರಿಗೆ ತಿಕ್ಕಡು ದೇವರನ ಕೃಪೆನ ಮಾತಾಡ ಮಿತ್ತು ಪಡೆ ಬಂದು ಯಾನ್ಕೇನನ್ವೆ